ಮಾತೆರೆಗ್ಲ ಉಡಲ್ದಿಂಜಿನ ಸೊಲ್ಮೆಲು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕುಡೊಂಜಿ ವಿಡಿಯೋಗು ನಿಕ್ಲೇನ ಮಾತೆರೆಲ್ಲ ಆತ್ಮೀಯ ವಾಯಿನಂಚಿನ ಸ್ವಾಗತ ಮಲ್ತೊಂದುಲ್ಲ. ಇನಿ ನಮ್ಮ ಈ ವಿಡಿಯೋಡು ತೆರಿಯೋನ್ಗ ಇನಿ ರೂಲಿಂಗ್ ಪಾರ್ಟಿದ ಅಮಿತ್ ಶಾ ಶೇರ್ ಮಾರ್ಕೆಟ್ದ ಮಿತ್ತೆ ಟಿಪ್ಸ್ ಕೊಡ್ತೇರು, ಆರು ಏನ ಮಾತ ಪಂತೇರಂದಿಲ್ಲ ಈ ವಿಡಿಯೋಡು ತೆರಿಯೋನಂಚಿನ ಪ್ರಯತ್ನ ಮಲ್ಪುಗ. ಅವಿಡ್ದು ದುಂಬು ಏರ್ ಮಾತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜಾರ, ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಅಂಚನೆ bell icon click ಮಲ್ಪಲೆ. ಅಂಚನೆ ಕೋಡೆ ಸ್ಟಾಕ್ ಮಾರ್ಕೆಟ್ದ ಬಗ್ಗೆ ಅಮಿತ್ ಶಾ ಒಂಜಿ ಟಿಪ್ಸ್ ಕೊಡ್ತೇರು. ದಾದ ಪಂಡದಂಡ ಕೋಡೆ ಆರೆಡ ಇಂಟರ್ವ್ಯೂಡಕ್ಕೆ ನಂಚಿನ ಪ್ರಶ್ನೆ ಶೇರ್ ಮಾರ್ಕೆಟ್ ಬೂರೊಂದುಂಡು, ದಾಯಿ ನೆಕ್ಸ್ಟ್ ನಿಕ್ಲಿನ ಪಕ್ಷ ಬರ್ಪುಣ ಅದಕ್ಕೆ ನಂಚಿನ ಪ್ರಶ್ನೆಗೆ ಆರ ಉತ್ತರ ಕೊಡ್ತೀರಿ. ಜೂನ್ 4 ತಾರೀಕು ಬೊಕ್ಕ P M victory win ಆಪೇರು. 5 ಬೊಕ್ಕ share market rocket ದ ಲೆಕ್ಕ ಬಲಿಪುಂಡು. ಏರಿಗೆ ಮಾತ ಶೇರ್ ಮಾರ್ಕೆಟ್ಗೆ ಹೂಡಿಕೆ ಮಲ್ಪರೆ ಉಂಡ ಅಕ್ಲು ಇತ್ತೆನೇ ಹೂಡಿಕೆ ಮಲ್ಪಲೆ. ದಾಯ ಪಂಡಂದ್ರೆ ಏಪ ಎಲೆಕ್ಷನ್ದ ಒಂಜನೇ ಹಂತದ ಎಲೆಕ್ಷನ್ ಆಪನಂಚಿನ ಪೊರ್ತುಡು ಮಾರ್ಕೆಟ್ ಬೂರ್ದಿತ್ತುಂಡು. ರಡ್ಡನೇ ಹಂತದ ಎಲೆಕ್ಷನ್ ಮುಗ್గింಡು, ಅಪಗಲ ಮಾರ್ಕೆಟ್ ಒಂಚೂರು ರಿಕವರ್ ಆಪನಂಚಿನ ಪ್ರಯತ್ನ ಬತ್ತುಂಡು. ಇನಿ ಬೊಕ್ಕ ಮೂಜಿನೇ ಹಂತದ ಎಲೆಕ್ಷನ್ ನಡತುಂದುಂಡು. ಎಂಚ ಹಂತ ಹಂತ ಮುಗ್ಯೊಂದು ಪೋಪುಂಡ ಅಂಚನೆ ಮಾರ್ಕೆಟ್ಲ ರಿಕವರ್ ಆವೊಂದು ಪೋಪುಂಡು. 5 ಬೊಕ್ಕ ಮಾರ್ಕೆಟ್ ಒಂಜಿ ವೇಳೆ ruling party win ಆಪುಂಡು 100%. 5 ಬೊಕ್ಕ ಮಾರ್ಕೆಟ್ ರಾಕೆಟ್ ದ ಲೆಕ್ಕ ಬಲಿಪುಂಡು. ಐಕೋಸ್ಕರ ನಿಕುಲು ಇನ್ವೆಸ್ಟ್ಮೆಂಟ್ ಮಲ್ಪುನಕ್ಲೆ ಕಣ್ಣು ಮುಚ್ಚಿದ ಇನ್ವೆಸ್ಟ್ಮೆಂಟ್ ಮಲ್ಪೊಲಿ ಪನ್ಪುನಂಚಿನ ಒಂಜಿ ಇಂಟರ್ವ್ಯೂಡು ಆರ್ ಪಂತೇರು. ಸೊ ಆಂಡಲ ತುಲೆ ನಮ ಆರ್ ಪಂಡೇರು ಅತ್ತಂಡ ಬೊಕ್ಕೋರಿ ಪಂಡೇರು ನಮ್ಮ ಶೇರ್ ಮಾರ್ಕೆಟಿಗೆ ಹೂಡಿಕೆ ಮಲ್ಪುನ ಅತ್ತು. ನಮ್ಮ ಮಾತೆರ್ನಲ್ಲ ಶೇರ್ ಮಾರ್ಕೆಟ್ ಪ್ರತಿ ಒರಿಯನ ಪಾತೆರಲ್ಲ ನಮ್ಮ ಕೇನೋಡು. 5 ಬೊಕ್ಕ ನಮ್ಮ ಸ್ವಂತ ಬುದ್ಧಿಡು ನಮ್ಮ ಇನ್ವೆಸ್ಟ್ಮೆಂಟ್ ಮಲ್ಪೊಡು. ಯಾನ್ ಪನ್ಪುನ ಪನ್ಪೆ, ಬೊಕ್ಕೋರಿ ಪನ್ಪುನ ಪನ್ಪೇರು, ಮಾತೆರ್ನಲ್ಲ ಕೇನ್ಲೆ ಪನ್ಪೆರ್. ಪ್ರತಿ ಒರಿಯನಲ್ಲ ಪಾತೆರುನು ಕೇನ್ಲೆ. 5 ಬೊಕ್ಕ ನಿಕ್ಲೆಗ್ ಏನು ಬೋಡು ಐನೇ ನಿಕ್ಲು ಮಲ್ಪುಲೆ. ದಯಪಂಡ ನಮಕ್ನ ದುಡ್ಡು ನಮನ ಜಾಗ್ರತೆ, ನಮಕ್ ಒಯ್ಕ್ ಇನ್ವೆಸ್ಟ್ಮೆಂಟ್ ಮಲ್ಪೊಡು ನಂಗೆ ಗೊತ್ತಿಪ್ಪೊಡು. ಸೊ ಒಂದು share market import share market ಅಂತ ನಮ್ಮ ಜೀವನಡುಲ ಅಂಚನೆ ನಮಕೆ ಏನ ಮಲ್ಪರಂಡು ಐನೇ ನಮ್ಮ ಮಲ್ಪಡುವಿನ ಬೊಕ್ಕುರಿ ಪನ್ನೆನ ಕೇನ್ ನೆಟ್ಟು ತಪ್ಪಿಜ್ಜಿ. ಸೊ ಅಂಚನೆ ಆರು ಪಂತೇರು ಇಂಚ ಇಂಚ ಒಂಜಿ ಟಿಪ್ಸ್ ಕೊಡ್ತೇರು ಶೇರ್ ಮಾರ್ಕೆಟ್ ಇಪ್ಪನಕ್ಲು. ದಯಪಂಡಂದ ರಾಜಕೀಯದಕ್ಲು ಭಾರಿ ಕಮ್ಮಿ ಶೇರ್ ಮಾರ್ಕೆಟ್ದ ಬಗ್ಗೆ ಪಾತಿರ್ನ. ಮೋದಿಲ ಏಪಲ ಶೇರ್ ಮಾರ್ಕೆಟ್ದ ಬಗ್ಗೆ ಪಾತಿರಂದಿಪ್ಪೇರು. ಇನ್ವೆಸ್ಟ್ಮೆಂಟ್ ಮಲ್ಪರೆ ಗವರ್ಮೆಂಟ್ ಕಂಪನಿಲಿದ್ದ ಮಿತ್ತು ಈತ ಇನ್ವೆಸ್ಟ್ಮೆಂಟ್ ಮಲ್ಪನಕ್ಲಿಗೆ ಭರವಸೆ ಉಂಡು. ಅಂಚನೆ ರಾಕೆಟ್ದ ಲೆಕ್ಕ ಗವರ್ಮೆಂಟ್ ಕಂಪನಿಲುಲ ಬಲ್ತೊಂದುಲ್ಲ. ಟ್ರೈನ್ದ ರೈಲ್ವೇದ ಕೆಲವು ಕಂಪನಿಲು ರಾಕೆಟ್ದ ಲೆಕ್ಕ ಬಲ್ತೊಂದುಲ್ಲ. ಅಂಚನೆ ಸರಕಾರಿ ಬ್ಯಾಂಕ್ ಕೆಲವು ರಾಕೆಟ್ದ ಲೆಕ್ಕ ಬಲ್ತೊಂದುಲ್ಲ. ಅಂಚನೆ ಮಸ್ತ್ ಇದು ಯುದ್ಧ ವಿಮಾನ ಮಲ್ಪನಂಚಿನ ಮಿಸಲ್ ಡ್ರೋನ್ ಕಂಪನಿಲು ಗವರ್ಮೆಂಟ್ ಕಂಪನಿಲು ರಾಕೆಟ್ದ ಲೆಕ್ಕ ರಿಟರ್ನ್ ಕೊರ್ತುಂಡು. 2-3 ವರ್ಷಡು ಡಬಲ್ ದುಡ್ಡು ಮಲ್ತು ಕೊರ್ತುಂಡು ಕಂಪನಿಲು. ಸೊ ಅಂಚದು ಮೋದಿಲ ಒಂದಿನ ಸದನೋಡು ಎಪ್ಪಗೋರ ಆರು ಪಣೊಂದಿಪ್ಪೇರು, ಶೇರ್ ಮಾರ್ಕೆಟ್ದ ಬಗ್ಗೆ ನಾಲೆಜನ್ನು ಪಟ್ಟೊಂದಿಪ್ಪೇರು. ಸೊ ಶೇರ್ ಮಾರ್ಕೆಟ್ದ ಬಗ್ಗೆ ಪ್ರತಿಯೊರೆಲ್ಲ ನಾಲೆಜ್ ಪಟ್ಟೊಂದಿಪ್ಪೇರು. ಬಟ್ ನಮಕ್ ಏನಬೋಡು ನಮ ಐನೇ ಮಲ್ಪೊಡು. ರೂಲಿಂಗ್ ಪಾರ್ಟಿ ಬತ್ತಂದಂಡ 100% ಮಾತೆರೆಗ್ಲ ಗೊತ್ತುಂಡು. ಏರ್ ಮಾತ ಶೇರ್ ಮಾರ್ಕೆಟ್ ಹೂಡಿಕೆ ಮಲ್ತೊಂದುಲ್ಲೆರ್ ಅಕ್ಲೆಗ್ 100 ಒಂದೆಟ್ ಪಕ್ಷದ ಮಿತ್ತು ಪಾತೆರ್ನತ್ತು, ಒವ್ವೇ ಒಂಜಿ ಪಕ್ಷದ ಮಿತ್ತು ಪಾತೆರ್ನತ್ತು. ಒಂಜಿ ವೇಳೆ ಎಲ್ಲ ಕಾಂಗ್ರೆಸ್ಸೇ ಬತ್ತುಂಡು ಪನ್ಕ, ಒಂಜಿ ವೇಳೆ ಬಹುಮತ ಮೂಲು ವಾ ಪಕ್ಷ ಬರ್ಪುಂಡು ಮೇಯ್ನ್ ಅತ್ತು. 5 ವರ್ಷಗೆ ಏರು ಅಧಿಕಾರ ದಿತ್ತೊಂದು ಅವು ಮೇನ್ ಅತ್ತು. ಶೇರ್ ಮಾರ್ಕೆಟ್ಗೆ ಶೇರ್ ಮಾರ್ಕೆಟ್ಗೆ ಈತೆ ಬಹುಮತ ಬತ್ತಂದಾಂಡ ಶೇರ್ ಮಾರ್ಕೆಟ್ಗೆ ಖುಷಿ ಆಪುಂಡು, ಡಿಸಿಷನ್ ತೊಂದರೆ. ಇತ್ತೆ ruling party next continue ಆಂಡಂಡ 100% ಪ್ರತಿಯೊರಿಗ್ಲ ಗೊತ್ತುಂಡು, share market rocket ದ ಲೆಕ್ಕ ಬಲಿಪುಂಡು. ಪಂಡ ಒಂದೇತ ನಡುಟು ಏನಂಡಲ ಸೀಕು ಬತ್ತಜಿ, ಯುದ್ಧದ ದಾಲ ಪ್ರಾಬ್ಲಮ್ ಇಜ್ಜಿ, ಇದನ್ನ ಪರವೂಡು ದಾಲ ಬ್ಯಾಡ್ ನ್ಯೂಸ್ ದಾಲ ಬತ್ತಜಿ ನಂಡ ಪೂರಲ ಇತ್ತದ ಲೆಕ್ಕನೆ ರೆಗ್ಯುಲರ್ ಆದ ನಡತೊಂದಿತ್ತಂಡ share market rocket the ಲೆಕ್ಕ ಬಲಿಪುಂಡು. ಒಂಜಿ ವರ್ಷಡು ದುಡ್ಡು ಡಬಲ್ ಮಲ್ತು ಕೊರ್ಪುನಂಚಿನ ಕಂಪನಿಲುಲಾ ಉಲ್ಲ. ಸೊ ಅಂಚದು ಒಂದು ಇನಿತ ಬೊಕ್ಕ ಕೋಡೆದ ಒಂತೆ ಅಪ್ಡೇಟ್ ನಾನು ಕೊರ್ಪುನಂಚಿನ ಪ್ರಯತ್ನ ಮಲ್ತನ. ಅಂಚನೆ ನಮ್ಮ ಚಾನಲ್ ನನಲ ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಮಲ್ದಿರ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ಶೇರ್ ಮಾರ್ಕೆಟ್ದ ಬಗ್ಗೆ ಕಲ್ತೊನ್ಲೆ, ಶೇರ್ ಮಾರ್ಕೆಟ್ದ ಬಗ್ಗೆ ಹೂಡಿಕೆ ಮಲ್ಪಲೆ, ಇನ್ವೆಸ್ಟ್ಮೆಂಟ್ ಮಲ್ಪಲೆ. ಶೇರ್ ಮಾರ್ಕೆಟ್ ನಿಕ್ಲೆಗ್ ಓಲು ಲಾಭ ಜಾಸ್ತಿ ತಿಕ್ಕೊಂಡ ಅವಳು ಇನ್ವೆಸ್ಟ್ಮೆಂಟ್ ಮಲ್ಪಲೆ. ಏರ ನಿಕ್ಲೆಗ್ ಒಂಜಿ ಪನ್ಪಿರಿಂದ ಮೂಲು ದುಡ್ಡು ಪಾಂಡ ನಿಕ್ ಲಾಭ ಜಾಸ್ತಿ ತಿಕ್ಕೊಂಡು ಪಂಡ ಇಜ್ಜಿ, ಐನ ಸ್ಟಡಿ ಮಲ್ಪಲೆ. ಬೋಡಂಡ ನಿಕುಲು ಒಂಜಿ ತಿಂಗೊಲು ದಿತ್ತೊನ್ಲೆ, 2 ತಿಂಗೊಲು ದಿತ್ತೊನ್ಲೆ, ದುಡ್ಡು ಹೂಡಿಕೆ ಮಲ್ಪರೆ 4-5 ತಿಂಗಳು ಬೋಡಂಡ ದಿತ್ತೊನ್ಲೆ. ಬಟ್ ಸ್ಟಡಿ ಮಲ್ತೊನ್ಲೆ. 5 ಬೊಕ್ಕ ಹೂಡಿಕೆ ಮಲ್ಪಲೆ. ಮಂಗೆ ಅವಡ್ಚಿ ಹೂಡಿಕೆ ಮಲ್ತದು ಕಾಸು ಮಲ್ಪುಲೆ ಪನ್ಪುನಂಚಿನ ಒಂಜಿ ಎಡ್ಡೆಪ್ಪು ಎಂಕ್ಲೇನ. ಸೊ ಕುಡೊಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕಗ. ಅದು ಮಟ್ಟ ಮಾತೆರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೆಲು. ಜೈ ತುಳುನಾಡು, ಜೈ ಕರ್ನಾಟಕ, ಜೈ ಭಾರತ್.